ನೀರು ಪಚ್ಚ ಪಚ್ಚದ ಯೋಜನೆ ಉಂಡ ಅಲ್ಲೇ ಇರಾಗ ತುಕ ಏತ್ತು ಒಂಜಿ ಬರಲ್ ಅಲ್ಲ ಗೀ ಅಲ್ಲ ಇಲ್ಲ. ಹ್ಮ್ ಹ್ಮ್. T T T T T. ರಾಜರಿಗೆ ಬಿಸಿ ಬಿಸಿ ಚಹಾ ರೆಡಿ ಆಯ್ತು. ರಾಜರೇ, ರಾಜರೇ, ಬಿಸಿ ಬಿಸಿ ಚಹಾ. ವಾಹ್, ಕೊರ್ರೆ ಬೋಬಿನಿ ಎರೆಗ್ ಅಂಕಲ್ಗೆ ಮುಂದೆ ಚೊಚ್ಚಿದಿ ನೀರು ದಾನೆ ಇರ್ ದಾನೆ ಬಡ್ ಬಡ್ ಇರ್ ದಾನೆ ಬಡ್ ಬತ್ತಂತುದಿನಿ ದಾಶುಗೆ. Hello buds family, guys, good evening ಮಾತ್ರೆಗ್ಲ. ಎಂತ ಬ್ಲಾಗ್ ದಾದ ಪಂಡ ಡೈಲಿ ರುಟೀನ್ ಬ್ಲಾಗ್. ಸೊ ಇತ್ತೆ ಕಾಂಡೆ ಕಾಂಡೆ ಒಂಜಿ ಗಟ್ಟಿನ ಪತ್ತೊಂದಿಲ್ಲದಿಲ್ಲ. ಸೊ ಗಟ್ಟಿ ತಿನ್ಕಂದ್ ಮನಸ್ಸಾಂಡ್, ಅಂಚಾದ್ ಗಟ್ಟಿನ ಮಂತೊಂದಿಲ್ಲ. ಯಾನಿತ್ತೆ ಮೂಲು ಮಾಮ್ಸ್ ಕಿಚನ್ ಉಲ್ಲ ಪಂಡ ಮೂಲು ದಿಕ್ಕೆಲ್ ಪೂರ ತಿರ್ತು, ಅಂಚಾದ್ ಲೈಕ್ ಆಪುಂಡು ಮೂಲು ಮಲ್ಪರೆ. ಆಲ್ಮೋಸ್ಟ್ ಅವು ಬರ್ತಂತುಲೆ ಮೂಲು ದೀತೆ ನನ್ನ ಈತುಂಡು. ಸೊ ಈತನೊಂಜಿ ಪತ್ತಾದ್ ಒಂದೇನು ಪೂರ ಪಾಡ್ದು ದೀಯೋಡು. ಗೈಸ್, ಗಟ್ಟಿ ರೆಡಿ ಅಂಡ್ ಸಾನ್ ಬಾಬಾ ಲಕ್ಕುತ್ತುಲೆ. ದಾಸು ಗಟ್ಟಿ ಪಾಟ್ರೆ ಪೋಂದಿಲ್ಲ ರತೆ ಸಾನು ಆಯ್ತೆ. ಗುಡ್ ಮಾರ್ನಿಂಗ್ ಪನ್ನಿ ಬಲ. ಆಯ್ ಬರ್ ಪೂಜೆ ಈರ್ ಪೋಡ ಆಯನ ಕೈತಲ್ ಆಯನ್ ಕಟ್ ಮಾಡ್ದಿನತೆ. ದಾಸುನು ಕಟ್ ಮಾಡ್ದಿನತೆ ಬಲೆ. ಆ ದೋಷತ್ತು ಗಟ್ಟಿ ಹೆಂಚಿನ ಗುಂಡಿ ಗಟ್ಟಿ ಅವು. ಹಾ ಪಾಡ್ಲಿ ದಾಶಿಗ. ಹಾ ನಟದಿಲ್ಲ ಆಯ್ತು ತಿಂಪೆ. ಹಾ ಪಾಡ್ಲಿ ದಾಶಿಗ ಪಾಡ್ಲಿ. ಹಾ ಪಾಡ್ಲಿ. ಬೆಚ್ಚುಂಡೆ ಬಾಬಾ ಶೇ ದಾ ತಿನ. ಹಾ ಕೊಡ್ಚಮೆ ಯಾಕುಜಮೆ ಅಲ್ಲೇ ತಿನ್ನಿಯಾ ಸನ್ನಿ ಬಲಿ. ಆ ಏತು ಪಾಪ ಆಯ್ಕೆ ಬಡ ಆತನ್ ಬಾಬಾ ಲೇಟ್ ಆಂಡತ್ತೆ. ಎಂಗಲ್ಲ ಸನ್ ಬಾಬಾ ಕಾಂಡೆ ಕಾಂಡೆನೆ ಶೋಕುದ ಅಂಗಿ ಪಾಡೋಡ್ಗೆ ಬಂದ ಅಮ್ಮ ಎರಡ ಮುಲು ಅಂಗಿ ಪೂರ ಪಾಡಾದಿರ್ತಲೆ. ಅಂಚನೆ ಯಾರನ್ನ ಒಂದು ಅಸಿಸ್ಟೆಂಟ್ ಗ್ಯಾನ್ ಒಂದೇನು ಪತೊಂಡ್ರೆ ಅದೇ ಸಾನ್ವಿ ಇರ್ನ ಅಸಿಸ್ಟೆಂಟ್ ಯಾನ್ ಹಿಂದೆ ಗೊಬ್ಬುಲೆ ಬುಟ್ಟಿ ಬತ್ತೊಂದು. ಖುಷಿ ಆಪುಂಡೆ, ಖುಷಿ ಅದು, ಖುಷಿ ಆಪುಂಡು, ರಡ್ಡು ಖುಷಿ ಆಪುಂಡೆ. ಒಂದು ಪೂರ ದಾದು ಮಗ ದಾದು ಜಾಯಿನ್ ಮಾಡ್ಪುಣತೆ. ಎಂಚ ದೀಪಿನೋ, ಎಂಚ ದೀಪಿನೋ? ಹಾ ಮಿತ್ತು ಮಿತ್ತು ದೀಪಿನೇ. ಹಾ ಡೊಂಬೆ ದಾದೆ ಐಟ್ ಗೊಂಬೆ ಮಪ್ಪುನೆ ದಾದಂಡ್ ಪಕ್ಕಿಡಗೆ ಎನ್ನ ದಾದ ಅಂದ್ ಕೇಂದ್ ಬೋಲೆ ದಾದಗೆ ಏನ್ಲೆ ಪಕ್ಕಿಡ ಪರಾಂಡ್ ಸಾನೇನು ಮಲ್ತಿನ ಅತ್ತ ಸಾನು ಬೋಟ್ ಓ ಬೋಟೆವು. ಹಾ ಒಪ್ಪಾಡ ಬೇತ ಮಲ್ಪಲಿ ನನ್ನ ಎಲ್ಲ ಸಾನ್ ಬಾಬು ತುಲಿ ಒತ್ತೆ ಗೊಬ್ಬೊಂದುಲ್ಲೆ ಇರ್ದೆ ಬತ್ತೀನಿ ಕೂಡ ಇರ್ದೆ ಬತ್ತೀನಿ ಸಾನ್ವಿ. ದಾದಾನ್ ಪರೆ ನಡೆ ಕುಲ್ಲುವಾರ ಇರ ಇರ ಆಪುಜಿ ಐತೆ ಕುಲ್ಲಾರೆ ಆಪುಜಿ ಎಂಚ ಆಪಿನ ಜಾಗಿಜ್ಜತೆ ಅಮ್ಮ ಕುಲ್ದೇರತೆ. ಹಾ ಒಂಚು ಪೋಡು, ಒಂಚು ಪೋಡಮ್ಮ. ಅಲ್ಲ ಬಿರ್ಕಣ್ ಕೂಡ ಬಿರ್ಕಣ್ ಬೆಜ್ಜಿಲೆ. ಹ್ಞೂ ಸರಿ ಇರ್ ನಮ್ಮ ಬಕೆಟ್ ಡಾಬು ಉದಿಯಾರೆ ಇಂದಿಲೆ. ಹಾಂ ಹಾಂ ಒಂದೇ ಹೆಂಗೆ ಪಾಡ್ನಿ ಮಾತಾ. ಯಾನ್ ಗೊಬ್ಬೋಡ, ಯಾನ್ ಗೊಬ್ಬೋಡ, ಏರ್ ಗೊಬ್ಬೋಡತೆ? ಹಾಂ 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 ಪೋಲೆ ಓಡಿ ಮಿತ್ತು ಪೋಪರ್ ತೂಪೆ. ಹ್ಞೂ ಅಮ್ಮ ಬಚ್ಚೆ ಬಾಪಿನಾ, ಅಮ್ಮ ಬಚ್ಚೆ ಬಾಪಿನಾ ಪತ್ತೋಡ ಅಮ್ಮ. ಅಚ್ಚು ಅಚ್ಚು ಅಚ್ಚಚ್ಚ ಅಚ್ಚು ಅಚ್ಚು ಅಚ್ಚಚ್ಚ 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 ಎಂಚ ಅಚ್ಚು ಅಚ್ಚಚ್ಚ ಅಚ್ಚು ಅಚ್ಚು ಅಚ್ಚು. ಇದೇ ಮುಟ್ಟ ಮಾತ್ರನಾ ಪೋಪಿ ನೀರು? ಅಡೆ ಮುಟ್ಟ ಮಾತ್ರ ಆಪಿನಾ? ವಾವ್, ಸೂಪರ್. ಗೈಸ್ತಲೆ ಒಲ್ ರೈಲ್ ಪೋವೊಂದುಂಡು. ಎಂಕ್ಲೆ ಈದು ಮುಟ್ಟೋಡು ತೋಜುಂಡು ರೈಲ್. ಎಂಗಲ್ಲ ಸಾನ್ ಬಾಬಾ ರೈಲ್ ತೂಪಿಂತಲೆ ತೋಜಿಂಡೆ. ರೈಲ್ ರೈಲ್ ತೋಜಿಂಡೆ ಸಾನ್ವಿರೆಗ್. ಹ್ಞೂ ತೋಜಿಂಡೆ. ಗುಡು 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 ಗುಡು. ಹ್ಞೂ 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 ಗುಡು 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 ಗುಡು. ನಿಮ್ದು ಏರ್ನ ರೈಲಾ? ಓ ರೈಲ್ ಮೈಲಟ್ಟದ, ಮೈಲಟ್ಟದ ರೈಲಾ? ಇವಾಗ ಸಾನ್ವಿ ಫುಲ್ ರೈಲ್ ಬಿಡ್ಪಿನ ಮೂಡು ಇರ್ತದೆ. ಮತ್ತೆ ಸಾನು ದೊಡ್ಡ ನಂಚಲೆಪ್ಪು ನೀರು ಎಂಚಲೆಪ್ಪು ದೊಡ್ಡನ್. ಹ್ಞೂ ದೊಡ್ಡ ನಂಚಲೆಪ್ಪುನು. ಹಾಂ ಪಕ್ಕ ಓಡಿ ಇಡೇಗ ಅಡೆ ಪೋಡಾ ಎಂಕ ಇರ್ನೋಟ್ ಮೊನ್ನೆ ಪೋತು ಸಾಕಾತು. ನಾವು ವೀಡಿಯೋ ಮಲ್ತು ಮಲ್ತು ತಿರ್ತವರ ಪೋಪಿನ್ ಮಿತ್ತರ ಪೋಪಿನ್ ನಿಕುಲು ತೂದುಪ್ಪಾರ. ಆ ವೀಡಿಯೋಡು ಸ್ಟೆಪ್ ತಿತ್ತು ಪೋಪಿನಿ ಮಿತ್ತು ಪೋಪಿನಿ. ಅತ್ತೆ ಸಾನ್ವಿ ಕೂಡ ತಿತ್ತು ಪೋಯಿ ಬನ್ಪಿನ ತೀರು. ಅತ್ತೆ ಸಾನ್ವಿ ಅದೇನೋ ತಿತ್ತು ಪಾಡ್ದೀನಿ ಮುಲ್ಗೊಬ್ಬನ ಮಾತ ಏರ್ ಪಾಡ್ದೀನಿ ತಿತ್ತು. ಹ್ಮ್ ಅಂದ್ ಹೆಂಗ್ ಜೋರು ಮಂತಂಡ ನೀರು ಗೊಬ್ಬರನ ತಿರ್ತು ಬಾರದು ಮಾತಾ. ಹಾವು ಮೇಡಮ್, ಹಾವು ಮೇಡಮ್, ಕುಲ್ಲಿಯ. ಹ್ಞೂ ಹ್ಞೂ ಸಾನ್ವಿ ಅಮ್ಮಗೆ ಪೋಡಿಗೆ ಅಪ್ಪು ಸಾನ್ವಿ ಇರ್ನರ್ನಾಗ ಓಡಿ ಉಂಟುಲೆ ಅಮ್ಮ ಸರಿ ಅಮ್ಮ ಓಡಿ ಉಂಟುಲೆ. ಇಂಚಿನಯ್ಯ ಬಿಸಿ ಇದು ಕೊಂಚ ಬೇಲನ್ನ ದೆಪ್ಪುನ್ನ ದೀಪಿಲ್ಲ. ಹ್ಞೂ ಹ್ಞೂ ಕೊರ್ಲಿ ಕೂಚುವೆ. ಗೈಸಂಗಲ್ಲ ಸಾನ್ ಬಾಬು ತುಲೆ ದಾತ್ ತಿನ್ಪಿನಿ ಸಾನ್ವಿ, ಸಾನ್ವಿ ದಾತ್ ತಿನ್ಪಿನಿ ಕಾಂಡು ತಿನ್ಬಿನಾ ಕಾಡ್ರು ತಿನ್ರೆ ಅಪ್ಪಣ. ಹೌದಾ? ಅದೇ ಪ್ಲೇಟೆಡ್ ದಾದೆ ತಿನ್ನರೆ ದಾ ತಿನ್ನರೆ ಗಟ್ಟಿ ಗಟ್ಟಿ ತಿನ್ ತಿನ್ನಿಗೆ ತಿನ್ನಿ. ಹೌದಾನೆ? ಅದ್ದಿ ತಿನ್ ತಿನ್ನಿ ಅಮ್ಮ ಬೋಡೆ. ಹಾ ಇರಗಿತ ಕಾಟು ನಾವು ಲಡ್ಡ ಒಂದುಂಡತೆ. ಹಾ ತಿನ್ನಿ. ಗೆಚ್ಚ ಗೆಜ್ಜ ತಿಕ್ಕಣಿ ಎಂಗಲ ಸಾನ್ ಬಾಬದ ಎತ್ತ ದಿನೋಡ್ ದಿಂಚಿ ನಾಡೊಂದಿತ್ತಾನಿ ಗೆಜ್ಜಾನು. ಎಂಗಲ ಸಾನ್ ಬಾಬಲ್ಲ ಅಲ್ಲ ದೊಡ್ಡಲ್ಲ ಗಾಡಿ ಇಡ್ಪೋಪಿನ್ ಗೊಬ್ಬರೆ ಅವಳು ಗೆಜ್ಜ ಪೂರ ಕದಿತ್ ಪೂರ ಬರ್ಪುನು ಗೆಜ್ಜೆ ಬೊಕ್ಕ ಒಲ್ಲ ಓಲ ಓಲ ಅತ್ತೆ ಸಾನು ಒಂಜಿ ಗೆಜ್ಜೆ ಗಾಡಿ ಉಂಡು ಗೈಸ್. ನಾನೊಂದು ಗೆಜ್ಜೆ ಇತ್ತೆಜಿ ಅವು ಇತ್ತಲ್ಲಿ ಮುಲ್ತಿಕ್ಕಣಿ ಸಾನ್. ಅಂದ್ ಗೊಬ್ಬರ ಪೋಪಿನತ್ತೆ ನಿಕಲ್ ಗಾಡಿಗೆ. ಅವು ಗೊಬ್ಬರ ಗಾಡಿ ಅನಿಕಲ್ಲ ಅಂದೆ ಬಕ ಬಕದಾದೆ. ಆ ಆಯ್ತು ಒಂದೇರೆಗೆ ತಿನ್ನಿ ಗಟ್ಟಿ ತಿನ್ನೆಯಾ. ಓಲ್ ಪಾಡ್ಯಾರ ಕೂಡ ಗೆಜ್ಜೆ ತಿತ್ತ ಪಾಡ್ಯಾರ ದಾನೆ ಯಾವೇ ತುಲೆಗ ಇದ್ದಂಗಲ್ಲ ಸಣ್ಣ ಬಾಬಾ ತಿನ್ ತುಲೆ ಈ ತೋರಿತು ತೊಲಿತ್ತೆ. ಹಾ ಈತನ ಚೂರು ತಿನ್ನಪ್ಪ ಶಾಮ್ಯತೆ ಶಾಮ್ಯತೆ. ಹ್ಮ್ ಯಾವೆ ಪುಕ್ಕಾಂಡಿ ಬಂಜಿ ಜೈ ಥಮ್ಸ್ ಅಪ್ ಕೊರ್ಲೆ ಅಮ್ಮ ಗಂಜಿ thumbs up. S ಸಾನ್ವಿಕ್ ದಿನ ಪದ್ ಬುರಾಂಡ್ ಗೈಸ್. ನಾನು ಒಂಜಿ ಕಚಿಪ್ ಮಲ್ಪೊಡು. ಸೊ ಫ್ರಿಡ್ಜ್ಡ್ ನಮ್ಮ ಇಲ್ಲಡಾತಿ ನನಗೆ ಕೆಂಬುಡತಿಲೆ ಇಲ್ಲಡಾತಿ ನನಗೆ ಕೆಂಬುಡ ಅರ್ಧ ದೆತ್ತಿತ್ತಾನ. ಸೊ ಅರ್ಧ ಉಂಡು ಕಂಚನೆ ತೌತೆಲ್ಲ ಉಂಡು. ಸೊ ಇಂದೇನು ರಡ್ಡೇನು ಪಾಡ್ದು ಅಮ್ಮೊಂಜಿ ಸಾಂಬಾರು ಮನ್ಪೇರು ನಮ್ಮ ಪೊಡಿನ ಯೂಸ್ ಮಾಡ್ತದೆ. ತೊಗರಿ ಬೇಳೆ ಪೂರ ಪಾಡ್ದು ಒಂಜಿ ಸಾಂಬಾರು ಮನ್ಪೇರು same temple style. ಯಾನ್ ಮಸ್ತ್ ವೀಡಿಯೋ ತೋಜಾದು ಕೆಲವೇರು ತೂದುಪ್ಪರ್. ಬಟ್ ಇನ್ನು ಈ ರೆಸಿಪಿ ಪಾಡ್ಜಿ ಬೋಡಿತ್ತನ್ನ ನಿಕ್ಲೆ ಕೂಡ ಪಾಡೋಡಿತ್ತಂಡ ಪನ್ಲೆ. ನೆಕ್ಸ್ಟ್ ವೀಡಿಯೋ ಮಲ್ತು ತೋಜ್ಪಾವೆ ನಿಕ್ಲೆಗ್. ತೇಂದೊಂಜಿ ಕಚಿಪುನ ರಪ ರಪ ಮುಗಿತನ್ಗನ ಗೈಸ್. ರಾಜರ್ಲ ಕೇರ್. ಸೊ ರಾಜರಿಗ್ಲ ಚಾಂಡ್ ಬಿಚ್ಚು ಬಿಚ್ಚು ಚಾಂಡ್. ಸೊ ಗಟ್ಟಿ ಕೊಡ್ತೇವೆ ರಾಜರಿಗೆ ತಿನ್ರ ತಿನ್ನೊಂದುಲ್ಲೇರು. ಸೊ ಪೋಯಿ ಪಾತಿರ್ಗ ರಾಜರಡ. ರಾಜರಿಗೆ ಬಿಸಿ ಬಿಸಿ ಚಾ ರೆಡಿ ಆಯಿತು. ರಾಜರೇ ರಾಜರೇ ಬಿಸಿ ಬಿಸಿ ಚಾ. ಬಿಸಿ ಬಿಸಿ ಚಾ ಮೈಕಾಯಿಲ. ಬಿಸಿ ಬಿಸಿ ಚಾ, ಬಿಸಿ ಬಿಸಿ ಚಾ. ಮೈಕಾಯಿಲ ಬಿಸಿ ಬಿಸಿ. ಬಿಸಿ ಬಿಸಿ ಈರುಜಿ ದಾಲ. ಅಂದ್ ಹೆಂಗಲ್ಲ ರಾಜರು ಬಾಡಿ ಸಿಕ್ಕಾತೀರ್ ಅದೇ ರಾಜರೇ ದಾನೆ ರಾಜರೇ. ಜರ ಪೂರ ವೈರಲ್. ಎಸ್ ಪೂರ ಎಂಗಲ್ಲ ಸಾನ್ ಬಾಬಾಗ್ ಫಸ್ಟ್ ಬತ್ತನೆ ಶೀತ ಅಲ್ತ ಬಕ್ಕ ಎಂಕ್ ಬತ್ತನು ಅಲ್ತ ಬಕ್ಕ ಐತೆ ರಾಜರಿಗೆ ಬೈದನು ಅಲ್ತ ಬಕ್ಕ ಆಶಾಂಟಿಗ್ಲ ಬೈದನು ಎಂಗಲ್ಲ. ಅದೇ ರಾಜರೇ ಆಶಾಂಟಿಲಿ ಅಷ್ಟು ಖುಷ್ ಅಂತ ಒಂದು ಅದೇ ಆಶಾಂಟಿ ಈ ಪೂರ ರೆಗ್ಲ ಸಾನಿ ಪ್ರಸಾದ. ಗಿಫ್ಟ್ ಬರ್ಲಿ. ಪೂರ ರೆಗ್ಲ ಗಿಫ್ಟ್ ಕೊಡ್ತಲ್ಲ ಅಲ್ಲ. ಅದೇ ರಾಜರೇ ರಿವ್ಯೂ ಕೊರ್ಲಿ ಎಂಗಲ್ಲ ಒಂಜಿ ಗಟ್ಟಿದ ಬಗ್ಗೆ ಒಂಜಿ ರಿವ್ಯೂ ಕೊರ್ಲಿ ಎಂಚಾತ. ದೀಪಾವಳಿ ಗಟ್ಟಿದ. ದೀಪ ದೀಪಾವಳಿ ಗಟ್ಟಿಯಾ? ದೀಪಾವಳಿ ಬೇತ ಗಟ್ಟಿ ಅನ್ಬೇರ. ಇನ್ನು ಇದಾದ ವರ್ಷ ಬರನೆ ಮಾಡ್ತೀನಿ. ಅಂದಂದಿತ್ತೆ ಮನಸಾನಗ ಇತ್ತೆಂಗಳು ಮನಸಾನಗ ಮಲ್ಪುಂಡು. ಜಾಲಿ. ಅದೇ ಐದು ಆದ ಉಂಡು ಐಟ್ ಅಂಚಿನ ದಾಲ ಬೇಲೆಜ್ಜಿ ಅದೇ ರಾಜರೇ. ಇರೆ ಮಾತ್ರ ಮಂಜಲ್ದ ಇರತ್ತ ಬದಲಿಗೆ. ಹಾ ಬಾರದಿರ. ಬಾರದಿರ ಬಾರದಿರು. ಅಂದ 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 ಅಂಚ. ದಾವನ್ನ ಮಂಜಲ್ದ ಇರೋ ಒಂಜಿ ಕಮ್ಮೆನೇ ಬೇತೆ. ಹ್ಮ್ ಹ್ಮ್ ಅವು ತಿನ್ನಗಲ್ಲ ಟೇಸ್ಟ್ ಎಲ್ಲ ಬೇತೆ ತೇ ಇರತ್ತ. ಅಡ ಬಾರದಿರಲ್ಲ ಶೋಕ ಆಪುಂಡು ಅಂಚ ದಾಲ ಹೆಚ್ಚು. ಟೇಸ್ಟ್ ದೊಟ್ಟು ಒಂಜಿ ಕಮ್ಮೆನ ತೂವರ ಒಂಜಿ ಪೊರ್ಲು ಅವಲ ಮ್ಯಾಟ್ರ್ ಆಪ್. ಅದೇ ಅವು. ಇತ್ತೆ ಐಸ್ ಕ್ರೀಮ್ ಇರೇನು ಬಿಜಿ ಬಿಜಿ ಮಾತು ಕೊರ್ನಿ ತಿನ್ಪ. She ಎಡೆ ಆಪ್ಚಿ. ಅವಿನ ದಾಯಕ ಅಕುಲು ಜಿಗ್ಗ ದೀದ್ ಕೊರ್ಪಿ. ಅದೇ ಅಂಚ ಅದೇ. ನಾನು ತಿನ್ಪೇರು ಪೋಲಿ. ರಾಜರ್ ತಿನ್ನಡ್ ಗೈಸ್. ರಾಜರ್ ಪಿದಾರ್ದ ಬೇಕು ಅಂತ ಪೋಕ್ರಿ ಮನ್ಪುಗಾರಿ ಅದೇ ರಾಜರೇ. ಹ್ಮ್ ಹೋಗಿ ನಿಜಿನ ಮಲ್ಪುನೆಜ್ಜಿ. ಯಾನ್ ಓಲ್ ಪೋಕ್ರಿ ಮನ್ಪುನಿರೆಗ್. ಉಜ್ಜಪ್ಪ. ಹಾ ಇಜ್ಜ ಇರ್ನ ಮಗಲ್ನಾಥ್ ಮಲ್ಪುಜಿ ಅನ್ ಪೋಕ್ರಿ. ಅದೇ ಅದೇ ರಾಜರೇ. ಒಡೆಗ್ಲ ಒಂಜಿ ವೀಕೆಂಡ್ ಪ್ಲಾನ್ ದಿಕ್ಕಾನ ಪೋಪಿನ ಗೈಸ್. ನಿಕುಲು ಒಂಜಿ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಒಡೆ ಪೋಡು ಒಡೆ ಪೋಲಿ ಪಂದ್. So family trip ಒಂಜಿ ಪ್ಲಾನ್ ಉಲ್ಲ ಐದು ರಾಜರ್ ಪೂರ ಸರಿ ಆವಡು. ಅದೇ ರಾಜರೇ ಶೀತ ತೆಮ್ಮ. ಸರಿ ಅಪ್ಪ. ಅಂಜೆ ತುಕ ಅಂಜೆ ಪ್ಲಾನ್ ಉಂಡು ಪೋಪಿನ. ನಿಕುಲು ನಿಕಲೆಗ್ ಓ ಪ್ಲೇಸ್ ಇಷ್ಟ ಅಂದ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಆ ಪ್ಲೇಸ್ ಪೋರೆಗಳು ಟ್ರೈ ಮನ್ಪ. ಅದೇ ರಾಜರೇ ಲೆತ್ತೊಂಬ ಪೋಪಿನ ಬೇಲೆ ರಾಜರ್ನ. ಹಾ. ಗೀತಾ ನಡೆ ಪೋಯಾ? ಗೀತಾ ನಡೆ. ನೆಲಟ್ ಪೂರ ಪೊರೆಲು ಏಕಾದಿಂಚಿ ಉರುಟು. ಸಾನು ಏರ್ಲಿಕ್ ಜರತೆ ಗೊಬ್ಬರೆ ಅತ್ತೆ? ಸಾನು ಏರ್ಲಿಕ್ ಜರ ಮಗ ಗೊಬ್ಬರೆ? ಗೀತಾ ನಡೆ ಪೋಯಿ ಮಲ್ಲ. ಈರು ದೊಡ್ಡನ, ಆರ್ ದೊಡ್ಡನ. ಅಂದ್ ಮರ್ರೆ, ಗೀತಾ ನಡೆ ಪೋಯಿ. ದೊಡ್ಡ. ಗೀತಾ ಪೋಯೆ. ಗೀತಾ ನಾವು ದಾದಂಡು ದಾದಂಡು ವೃತ್ತಿ. ಅಲೆಗ್ ಮೈನ್ ಆದ್ ವೃತ್ತಿ. ವೃತ್ತಿ ಶಾಲೆ ಪೋತೀರ್ ಶಾಲೆ. ಇತ್ತ ಚಿಕ್ಕಿಲ್ಲ ಚಿಕ್ಕಿಲ್ಲ ದೊಡ್ಡಲ್ಲೆಲ್ಲರು. ದಿಷ್ಟಿ ಲೆಜ್ಜೆರ್ ಬಿದ್ದಿ ಲೆಜ್ಜೆರ್ ಟಾಟ ಪೋತೀರ್ ಶಾಲೆಗೆ. ಅತ್ಲಿ ಓದೊಚ್ಚಾ? ಓದೊಡತ್ತೆ. ಎಲ್ಲ ಓದುವರೆ? ಏನು ಓದುವರು? D C D, A B C D ಬಂದ್ರೆ ಡಿ ಸಿ ಡಿ ಸಾಲಿನ ಹೊಸರ್ತದೆ. ಗೀತ ನೋಡ್ದಾ ಉಂಟಿಯಾ? ಗೀತ ಉಂಡೆ, ಚಿಕ್ಕಿ ಉಂಡು, ಗೀತ ಉಂಡು. ಬಾರಿ ಖುಷಿ ಆಪುಂಡು ನಿಂಗೆ ಅಜ್ಜಿಲ್ಲ ಅದಕ್ಕೆ ಸರ್ ಪೋಯಾ. ಜೈ ಥಮ್ಸ್ ಅಪ್ ಕೊರ್ಲೆ. ಎಸ್, ಇತೆಗಲ್ಲ ಸಾನ್ ಬಾಬಾ ಕೊಂಚ ಮರ್ದು ಕೊರ್ಪಿನ ಬೇಲೆ ಅತಿ ಸಣ್ಣ ಆರ್ತುಲೆ ಯಾರನ್ನ ದೊಡ್ಡ ಮೂಕು ಬಾಡ್ರೆ ತಿಲಗಾಯ್ ಸಿಂಚನೆ ಗಲ ಸಾನ್ ಬಾಬಾ ಮರ್ದನ್ಲ ಪರ್ಪಿನ ಅಜ್ಜಿ ದಾಲಜ್ಜಿ. ಏನ ಬುಲ್ತೊಂದುಲ್ಲೇರಾ? ಸೌಂಡ್ ಇಜ್ಜಿ ಆತಗ ದೊಡ್ಡ ಪರ್ಪಾಕ ಮೂಂಕು ಬದತ್ ಪರ್ಪಾಕ ದೊಡ್ಡಗಿತ್ತೆ ಪರ್ಪ ಐತೆ ತುಲೆ ಸಣ್ಣ ತುಲಿಗೆ ದೊಡ್ಡ ತುಲೆ ದೊಡ್ಡ ಬರ್ಪಾವನ, ದೊಡ್ಡ ಬರ್ಪಿನ ತುಲೆ, ದೊಡ್ಡ ಬರ್ಪಿನ ತುಲೆ. ಸಣ್ಣ ದೊಡ್ಡ ತುಲೆ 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 ಮಿತ್ತು ಬರ್ಪಿನ ತುಲೆ ದೊಡ್ಡ ಮಿತ್ತು ಬರ್ಪಿನ ತುಲೆ. ಆ ಬಾಬು ದೊಡ್ಡ ದೊಡ್ಡ ಬರ್ಚಿ ಬಾಬು ಬರ್ಚಿ ಅವೇ. ಏ ದೊಡ್ಡ ಪಾಡ್ಗನ ಡ್ರಾಪ್ಸ್ ತುಕ ಪಾಡ್ಗೆ ಶುಯ್ಯ ಶುಯ್ಯ. ಅದೇ ಕಾರ್ ಅದೇ. ಶೋಕಿ ಜಾತಿ ಪಂಡತೆ. ಚೀಪೆಂಡು. ಚೀಪೆಂಡು. ಬರ್ಪುನಾನ. ತುಕ ಸಾನು ಬಿಡ್ಕೆಂಚ. ಬರ್ಚಿ ಬರ್ಚಿ. ಹಾ ವಾ ವಾ ತುಲೆ ಗೈಸ್, ಎಂಗಲ್ಲ ತಿರುಪತಿದ ಮೇಡಮ್ ಬೈದಿರ್ ತುಲೆ. ತಿರುಪತಿಗೆ ಪೋದು ಬೈದಿರತೆ. ಎಂಚ ಆಂಡೆ ತಿರುಪತಿ ಜರ್ನಿ? ಸೂಪರ್ ಆಂಡೆ. ಎಂಗಲ್ಲ ಸಾನ್ ಬಾಬಾಗ ಶೀತ ಆತು. ನಮ್ತೆ ಶೀತ ಆತು ನಂದು, ವೆದರ್ ಚೇಂಜ್ ಆದು. ಎಂಗಲ್ಲ ಸಾನ್ ಬಾಬಾಗ ದೊಡ್ಡ ದಾದ ಕಂದಿರಪ್ಪ? ಜೋಜನಲ್ತ ದಾದ ಕಂದಿರಿ ರೇಗ? ಹೋಗು ಆನೆ ಕಂದಿರ. ಅಜ್ಜ ದಾದ ಕಂದಿರು ಅಜ್ಜ? ಓ ನಕ್ಕು ನಗೆ ನಕ್ಕು ಐಸ್ ಕ್ರೀಮ್ ಸರ ಕಂದಿರ. ಹೋಯ್ತು ಸರವು, ಹೋಯ್ತು ಸರ. ಬಟರ್ಫ್ಲೈ ತಾ ಬಟರ್ಫ್ಲೈ ಬಟರ್ಫ್ಲೈ the ಸರತೆ. ಇತೇರು ಮರ್ದು ಬರ್ಪುಜಾರ? ಪಪ್ಪುಜಾರ್ ಪಪ್ಪುಜಾರಿ ಏನಿರ ವೇಫರ್ಸ್ ಕೊರ್ಪೆ ವೇಫರ್ಸ್. ಅಯ್ಯಯ್ಯ, ಗೀತಾ ಪೊಯ್ಗೆ ಪಕ್ಕ ಒಂಜೆ ಗೀತಾ ಪೊಯ್ ಗೀತಾ ಪೊಯ್ ಮೇರ್ ಪಡ್ಚೆ ದೊಡ್ಡ ಒಂದ್ ದೊಡ್ಡ ಪಡ್ಚೆ ಚೆಕ್ ಪಾಪತಿ ಬಾಬಾ ದೊಡ್ಡ ಆ? ದೊಡ್ಡ ಪಾಪತಿ ಅವಕ್ಕ ಆನೆ ಕನ್ಪೀರ್ ದೊಡ್ಡ ಮರ್ಚ್ ಮನ್ ಪರೀರ್. ಕುಶಾಲ್. ಕುಶಲೋ ಶುಯ್ ಶುಯ್. ಕುಶಾಲ್. ಶುಯ್ ಶುಯ್ ಮೂಗುನ್ ಕುಟ್ಟದೆ ಪೋಲ. ಎಂಗಲ ಸಣ್ಣ ಬಾಬನ ಪುಷ್ಯಪುರ ಮೀದಾಂಡಿ ದಾದ ಕಂಡ್ರೆ ಪೋಪಿನ ಸಣ್ಣಮ್ಮ ತುಷಾಲಿ ಕಂಡ್ರೆ ಪೋಪಿ. ಎಂಗುಲ್ ತುಳಸಿ ಕಂಡ್ರೆ ಪೋಪುನು ಕೃಷ್ಣ ಚೌಚಕ್ ದಿಯರತೆ. ಕೊಯ್ ಪರ ಕೊಯ್ಲೆ ಪೋಲೆ ಅಲ್ತತ್ತು ಮುಲ್ತ ಆಶೆ ಇರ್ದ. ಹಾಂ, ಕೈ ಮುಗ್ಗಿವರೇ? ಹ್ಞೂ, ಮುಗ್ಗಿದೆ. ಹಾಂ, ತುಳಸಿ ಕೊಯ್ಲೆ ಮಗ. ಹ್ಞೂ, ತುಳಸಿ ಅತ್ತೆ ಶೋಕುದ. ಒಂಜಿ ಮಲ್ಲ ಮಲ್ಲ ಕೊಯ್ಲೆ ಅವ ಅವೇ ಹೌಲ ಒಂಜಿ ಕೊಯ್ಲೆ. ಹ್ಞೂ ಹ್ಞೂ ನಾನೊಂಜಿ ಕೊಯ್ಲೆ, ನಾನೊಂಜಿ ಯಾವ. ಹಾಂ, ಕೊಯ್ಲೆ ಪಣ್ಣ. ಓ ಹುಡುಗ ಏ ಪಪ್ಪ ಕೂಕು ಕೂಕು ಅಂತೀನಿ ಪಪ್ಪ. ಇಂಗ್ಲ ಸಣ್ಣ ಬಾಬಾ ಕೈ ಮುಗ್ಯಾಲೆ. ಕಾಶಿ ಬರ್ತದೆ, ಕಾಶಿ ಅಭ್ಯಾಸ ಕೊಟ್ಟೆ. ಹರೇ ರಾಮ ಪನ್ನೆ, ಹರೇ ರಾಮ ಸನ್ವಿ, ಹರೇ ರಾಮ. ಪರ್ಸ್ ಉಂಟು, ಪರ್ಸ್ ಉಂಟು. ಆ ಅಲ್ಲಿ ಹರೇ ರಾಮ ಬಣ್ಣ ಮಾತ್ರ ಕೊರಡು, ಹರೇ ರಾಮ ಬಣ್ಣ ಮಾತ್ರ. ನೆಟ್ಟು ನೋವು ಬರ್ತಿಂದೆ. ತುಲೆಗೆ ಕಾಸ್ಕೇನ್. ಅಂತ ಮಾರ ಇತ್ತನೆ ಡೀಲಿಂಗ್. ಸನ್ವಿ, ಹರೇ ರಾಮ ಪನ್ನೆ. ನಾವ ಕೈ ಮುಗಿದು. ನಾವ ಅವು ಪಡ್. 10 ರೂಪಾಯಿ ಹೋಗಿ ಹರೇ ರಾಮ ಬನ್ನಿ. ಹರೇ ರಾಮ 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 ರಾಮ. ಹ, ಹರೇ ಕೃಷ್ಣ. ನಾ ಕೊಪ್ಪೆ ಕೈ ಮುಗಿದೆ ಸ್ವಾಮಿ. ಫಸ್ಟ್ ಹರೇ ರಾಮ. ಅವಳುಂಡಲ್ಲ ಇದೇ ಪರಿ. ಹರೇ ರಾಮ ಬನ್ನಿ. ಹ, ರಾಮ ರಾಮ. ಪೂರ ಉಂಟು ಪಂಡ್ರೆ. ರಾಮ ರಾಮ. ಅಲೇ ಕಾಸು ಗೊಬ್ಬರ ಇತ್ತೆ. ಹರೇ ಹರೇ, ಹರೇ ಕೃಷ್ಣ, ಹರೇ ಕೃಷ್ಣ, ಕೃಷ್ಣ ಕೃಷ್ಣ ಬನ್ನಿ. ಹ, ಕೃಷ್ಣ ಕೃಷ್ಣ. ವಾ ಕೊರ್ರೆ ಬೋಬಿನಿ ಎರೆಗ್? ಅಂಕಲ್ಗೆ ದಾದ ಕನರೆ? ಚಾಕೆಟ್ ಕನ್ಪರ. ಎಂಗಲ ಸಾನ್ ಬಾಬಗಿತ್ತೆ ಕುಡೊಂಜಿ ಮರ್ದು ಕೊರ್ರೆ ಉಂಡು ಅತ್ತ ಸಾನ್ ಬರ್ಚಿ ದಾಯ್ they ಇರೆ ಒಂಜಿ ಬರ್ಕ. ಈ ಜೋಕ್ಲೆಗ್ ಮರ್ದು ಪರ್ಪವನ ಮೊಲ್ಲ ಟಾಸ್ಕ್ ಆತನ. ನಂಗೆ ಎಂಚ ಮದ್ದು ಪರ್ಪವನ ಗೊತ್ತಾಪುಜಿ. ವಾ ವಾ ನಮೂನೆಡ್ ಮರ್ದು ಪರ್ಪವನ ಗೊತ್ತಾಪುಜಿ. ಕೆಲವರು ಚಾಕ್ಲೇಟ್ ಕೊಡ್ದು ಮದ್ದು ಪರ್ಪವ, ಕೆಲವರು ಚಿಪ್ಸ್ ಕೊರ್ದು ಮದ್ದು ಮರ್ದು ಪರ್ಪಾವ. ತುಲಿ ಮರ್ದು ಪರ್ಪಾವ ಪನಿ ಬೆಟ್ಟಗೆ ಬಲ್ತಿರ್ತಿಲ್ಲ ಎಂಗಲ ಸಾನ್ ಬಾಬಾ. ಹಾಂ, ದೂರ ಬಲಿಪುನು. ಸ್ಟೆಪ್ ಪತ್ಲೆ ಪತ್ಲೆ ಒಂದು ರಾಡ್ ಪತ್ಲೆ ಆಯ್ತಾ ಕೊಡ ಬತ್ತಿಂದೆ. ಡಾಲಿ ಬೋಡೆ ಡಾಲಿ ಬಿಡ್ದು ಪೋಯಿ ನೀರು. ಹಾಂ, ತುಗೆ ಆನ್ ಕನಪೆ ಕೊರ್ಲೆ. ಎಂಗಲ್ನ ಸಾನ್ ಬಾಬಾ ತುಲೆ ಗೈಸ್, ಡಾಲಿನ್ ಪತ್ತೊಂದು ಈತ ಶೋಕದ ಬೆಡ್ ಉಂಡು. ಅವೇನ್ ಬಡ್ದು ಮೂಲ್ ಚೋಚಿದ್ದೀರ? ಮೂಲ್ ದಯ ಚೋಚಿದ್ದಿ ನೀರು ದಾನೆ? ದಾಲಾಪುಜಿಂದ ಏರ್ ಬನ್ನಿ, ಏರ್ ಬನ್ನಿ ದಾಲಾಪುಜಿಂದ. ಹ್ಮ್ ಮಲ್ಲ ಲಕ್ಕಲೆ ಡುಬ್ಬಾವ್. ಶೀ, ಡಾಲಿನ್ ದಾದ ಮಲ್ದು ಪಾಡ್ದಿನ್ ಸಾನ್. ಸೊ ಮೋನೆ ತುಲೆ ಗೈಸ್, ಏತು ಶೋಕದ ಅಂಗಿ ಉಂಡು, ಏತು ಶೋಕು ಶೂ ಪಾಡ್ದುಂಡವು, ಕುಜಲ ಏ ಶೋಕ್ ಕಟ್ಟದುಂಡು. ಮೋನೆ ತಿಂತುಲೆ ಆಯ್ತಾ? ಡ್ರೆಸ್ ಮಂತನ ಪದ್ದು ಬರ್ಪುಂಡು ಆಯ್ತಾ? ಆవుಲ ಪೋತುನ, ಆవుಲ ಪೋತುನ. ಏರ್ ದೇತಿನಂದು they ನೆಟ್ ಒಂಜಿ ಉಂಡು, ಬ್ಯಾಟ್ರಿ ಉಂಡು. ಇತ ಮನಿ ಪೂಜೆ. ಡಾಲಿನ್ ಚೋಚಲಿ ಜೋಜೋ ಲಾಲಿ ಪದ್ಯ ಅನ್ನಿ. ಚಿನ್ನ ನಿನ್ನ ಮುದ್ದಾಡುವೆ ಬನ್ನಿ. ಓ ಡುಬ್ಬ ಪೂರೈನಿ ವಾ ಬುಪ್ಪಿ. ಶಾನು ದಾಯ ಬುಪ್ಪಾಯಿ ನನ್ನ ಬಂಗಾರನೆ ದಾಯ ಬುಪ್ಪ ಅವನು. ಹಾ, ಅಲ್ಲ ತಾಯೇ ಬಾಬಾ ಡಾಲಿ ಪಾಪತೆ ಹಿಂದೆ. ಹಾ, ಯಾನ್ ಡಾಲಿನ್ ಮೋಕೆ ಅನ್ ಇತ್ತುವೆ ನಂಜಿಲ್ದೆ ಎಂಗಲ ಅದೇ ಸಾನ. ಹ್ಮ್ ಅಲ್ಲ ಕೂಡ ಜೋ ಜೋ ಲಾಲಿ ನಾ.